ಫ್ಯಾಮಿಲಿ ಮೀಟ್ ಮಲ್ಪುಗ ಏರ್ ಮಾತ ಬರ್ಪೇರ್ ಪಂದ್ ಅಕ್ಕ ಎನ್ನ ಮೆಗ್ದಿ ಮೆಗ್ದಿರ್ದಲ ಮೆಗ್ದಿನ ಬಾಲೆನ್ ತೂವರೆ ಏತ್ ಸಮಯ ಆಂಡ್. Hi, welcome back to my YouTube channel Karavali kitchen and vlogs. So ಗಂಟೆ ಆತನ ಎತ್ಕೊತ್ತುಂಡೆ ಆಜ ಒಂದು ಬತ್ತಂಡು. ಆ್ಯಕ್ಚುಲಿ ಫುಲ್ಲು ಮೋಡ ಆತಂಡು. ಹಾಂ ಹಾಂ ಮುಗಲ್ ಆತಂಡು ಫುಲ್ಲು. ಬಡಂತಿ ಎರಡು ಜೋರು ಬರ್ಸಾಗ ಎಕ್ಕನಲ್ಪ. ಸೊ ಫೋನ್ ಮಲ್ತಲ್ಲು ಅರ್ಧ ಗಂಟೆದ ಬರ್ಸ ಬತ್ತಂಡು. ಪಂಡ ಪನಿ ಕುಡ್ತೊಂದೆ ಜಾಲ್ಡ್ ಪೂರ ನೀರು ಉಂತುದುಂಡ್ಗೆ. ಅರ್ಧ ಗಂಟೆದ ಬರ್ಸಾಗೆ ಎಡ್ಡೆ ಬರ್ಸತ್ತು. ಪನಿ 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 ಬತ್ತದು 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 ನೀರು ಉಂತುದುಂಡ್ಗೆ. ಸೊ ಫೋನ್ ಮಲ್ತೊಲ್ಲ ಅಲ್ಲ ಹೆಂಗೆ ಮಂಡೆ ಬೆಚ್ಚ ಐತೋಟ್ ನಡುಟು ತೆಡಿಲ್ಗೆ ತೆಡಿಲ್ ಬೈದನ ಪಂಡಲ್ಲ ಪೂರ ತೆಡ್ಲು ಏತ್ ಬೈದು ಎಂಚ ಬೈದನ್ ಪಂಡ ಉಂದು ಮೆಲ್ಲತ್ತಿಗೆ ಜೋರುಡಿಗೆ ಫುಲ್ಲು ಒಂದು ಪೂರ ಕದೆತ್ತಲ್ಗೆ ಪಂಡ ಸ್ವಿಚ್ ಬೋರ್ಡ್ ಓ ದಾದ ಪತ್ತೆರುವನ್ನ ಮಾರೈದಿ ಸ್ವಿಚ್ ಪೂರ ದಿತ್ತದ ಆಫ್ ಪೂರ ಮಲ್ದೊಲ್ಗೆ. ಬೊಕ್ಕ ತೆಡ್ಲು ಕಮ್ಮಿ ಅನಗ ಪಾಡಿಯೊಲ್ಗೆ ಕರೆಂಟ್ ಬೈದಿಜ್ಜಿಗೆ ಪಂಡ ಅಂಚ ತಿರ್ಲಿಪ್ಪೋಡು. ಸೊ ಈ ಸರಿ ಬೇಗನೆ ಶುರುವಾತನ ಎಂಕಲ್ ಬರ್ಸಗ್ ಕಾ ಬರ್ಸ ಬೊರ್ಚಿಂದು ಪನ್ಪಿಲ್ಲ ಅಂದು ಬರ್ಸ ಬರ್ಪಿಲ್ಲ ಸರಿ ಆಪುಂಡು ಮಾರೆ. ಟೆನ್ಷನ್ ಶುರುವಾತನ ಎಂಕ್ಲೆಗ್. ಗಹನ್ ತುಲೆ ಗಾನು ಹುಷಾರಾಯನಾ ಗಹನ್ నేను ಶಾಲೆ ಕಡಪುಡ್ದಿಜ್ಜಿ ದಾಯ ಪಂಡಂಡ ಉಂದು ಏನು ಗೊತ್ತ ನಾಯ್ಕ್ ತೆಮ್ಮ ಇತ್ತುಂಡು. ಬೊಕ್ಕ ತೆಮ್ಮಗ್ ಕೂಡ ಕಡಪುಡ್ದು ಜೋಕ್ಲೆಗ್ ಸ್ಪ್ರೆಡ್ ಆಪುಂಡು ಬೊಡ್ಚಿ ಪಂದ್ ಎಕ್ಸಾಮ್ಲ ಬತ್ತುಂಡು ಅದು ಎಂಚದ ಚೂರು ರೆಸ್ಟ್ ಮಲ್ಪಡು ಪಂದ್ ಯಾನ್ ಕಡಪುಡ್ದಿಜ್ಜಿ. ಸೊ ಇತ್ತೆ ಬರ್ಸ ಬರ್ಪುಲಾಕುಂಡು ಫುಲ್ಲು ಮೋಡ ಆತುಂಡು ಬಾನ ತುಲೆಗೆ ಫುಲ್ಲು ಮೋಡ. ಸೊ ಇತ್ತೆ ಬರು ಬರ್ಸ ಒಂಚೂರಂಡ್ಲ ಬರು ಇತ್ತೆ ಇಜ್ಜಿನ ರಾತ್ರಿ ಅಂಡ್ಲ ಬರು. ಇತ್ತೆ ಮೇರು ಇಡೆ ಪೋತೇರು ದೂರ ಗೊತ್ತುಂಡೆ ಕಾರ್ಲಾಗ್ ಒಂಜಿ ಬಾಡಿಗೆಗ್. ಇತ್ತೆ ಮರ್ದಲ್ ತಂಬಾರಣ ಒಂಚೂರು ಬಯ್ಯ ಬಯ್ಯ ನಂಗೆ ಕಣ್ಣು ಪೂರ ಎಲ್ಲಿ ಆಪುಂಡು ಅಂಚ ಮರ್ದುಂಡು ಆಂಡಲ ಜ್ವರತ ಮರ್ದು ಇಜ್ಜಿ ಕಣ್ಣು ಎಲ್ಲಿ ಆಪುಂಡು ಅತ್ತ ಅಂಚ ಅಂಚದು ಉಡಲ್ಡ್ ಜ್ವರ ಉಂಡ ತೂಜುಂಡ ಐಕೋಸ್ಕರ ಕನಕ ಅಂದ್ಕೊಂಡೆ ಏರ್ ಕಾರ್ಲಡ್ ಉಲ್ಲೇರ್. ಇತ್ತೆ ಬರ್ಸ ಬತ್ತಡ ಪಚಿತಿ ದಾಯ ಪಂಡ ಎಂಕ್ಲ ಸ್ವಿಚ್ ಬೋರ್ಡ್ ಪೂರ ಪಿದಾಯೆ ಉಂಡು. ವರ್ಕರ್ ನಕುಲು ಪೂರ ಐನ್ ಪೂರ ಮಲ್ಪುಜೆರ್ ನಮ್ಮ ಪೋದೆ ಮಲ್ಪೊಡು ಐನ್ ಪೂರ ಉಲೈ ದಿಯೋಡು. ಇತ್ತೆ ಐಕ್ ನೀರು ಬುರ್ನಲ ಪೋಡಿಗೆ ಇತ್ತೆ ಬರ್ಪೆ ಬರುವೆರ್ ಮೇರ್ ಅಂತೆ ಪೊರ್ತುಡು ಬರ್ಪೆ ಪಂಡೇರು ತೂಕ ಉಂದಿಯ ಫುಲ್ಲು ಮೋಡ ಆತುಂಡು ಬಾಲೆ. ಮುಗಿಲ ಬಾನಗಲ ಓಲೆಯಲಿ ಹೃದಯ ಇಡುವೆ ನೀಡಿರುವೆ ಓ ಗೆಳೆಯ ಓದುವೆಯ ಈ ಬೆಳ್ಳನೆ ಹಾಳೆಯ ಹೇಗೆ ನಾವು ಓದಲಿ. ಇದು ಅದು ಹೋಲೆ ಅಲ್ಲ ಮ್ಯಾಮಗ್ ಕಡಬಿಡುವೆ ಸಾಲಿಗೆ ರಜೆ ಬಾರ್ದು ಬೊಕ್ಕಡೆ ಕುಲ್ದೆ ಅಂದು ಬಲೆ ಅಪ್ಪ ಬಲೆ. ಎನ್ನ ಹಸ್ಬೆಂಡ್ ತುಲೆ ಗಂಟೆ ಕಾಲ್ ಕಮ್ಮಿ ಎನ್ಮ ಬಾಲೆಗು ಸರಿಜಿ ಕಾಲ್ ಕಮ್ಮಿ ಎನ್ಮ ಬತ್ತೀರ್. ಹಾಂ ನಾನೈತೆ ನಮ್ಮ ನೂರ ಪೋಡು ಬಂಡ ಮರ್ತಕದಲ್ಲ ಪೋಡು ನಿಜ್ಜು ಸರುಲ್ಲಿ ಕಾಂಡಿಡ್ದು ಇಡೀ ಸೈಕಲ್ ಗುಬ್ಬಿ ಹುಷಾರುಳ್ಳಿ ದಾಲ ತೊಂದರೆ ಇಜ್ಜಿ. ಹಾಂ ಶಾಲೆಗೆ ಹೋಗದೆ ಮನೇಲಿ ಕುತ್ಕೊಂಡು ಸೈಕಲ್ ಹೊಡಿತಾನೆ. ಇತ್ತೆ ನಮ್ಮ ಇಲ್ಲದಡೆನಾ ಇಲ್ಲದಡೆ ಪೋಂದುಲ್ಲ ಅಂಚಿ ಪೋ ಜಾಗಗ್ ಜಾಗಗ್ ಅವು ಪೂರ ಪಂಪು ಪೂರ ಚೂರು ಲೈಟ್ ಬಡ್ಲೆ ಬಿ ಪಂಪು ಪೂರ ಒಂದು ಇದ ಎದೀತೇರತೆ. ಸೊ ಏನಿತ್ತೆ ಬರ್ಸ ಪಂಡ್ರೆ ಆಪು ಜೇಪು ಬರ್ಪುಂಡು ಒಂದು ಈ ಕಡೆ ಬೈದಿಜ್ಜಿ ಬರ್ಸ. ಸೊ ಏನು ಉಲದೀಕ ಪೋಂದುಲ್ಲ ಅಂಚನೆ ಕಜಿಪು ಕ್ಯಾಬೇಜ್ ಮಲ್ದ ಅದನ್ನು ಗೊತ್ತುಜ್ಜಿ ನಾನ. ಕೋರಿ ರೊಟ್ಟಿ ಸಾರು. ಕೋರಿ ರೊಟ್ಟಿ ಸಾರು. ಗಹನಿಗೆ ಮರ್ದಗ್ ಬತ್ತ ಸೀದಾ. ಆ್ಯಕ್ಚುಲಿ ಇಂಗುಲು ಒಂಜಿ ಸಿರಪ್ ಉಂಡು ಆಯುರ್ವೇದಿಕ್ ಅವು ಮಕ್ಕ ಮಕ್ಕ ತೆಮ್ಮಗ್ ಲಾಯ್ಕ್ ಆಪುಂಡು ಅಂಚ ಅವೇನು ಕನೆರಂದ್ ಬತ್ತೀನಿ ಎನ್ಮಾಂಟಿಗ್ ಶಾಪ್ ಬಂದ್ ಆತಂಡು. ಸೊ ಅಂಚ ಮರ್ದಿಗೆ ತಂದು ಪೋವರಂದ್ ಬತ್ತ ಕ್ಲಿನಿಕ್ ಬಂದ್ ಅಂಚ ಅದು ಇಲ್ಲದಡೆ ಬತ್ತ ಸ್ವಲ್ಪ ಉಂತುದಿರ್ತಲೆ ತಿತ್ತು ಅಂಚ ನಾನು ಇಲ್ಲದಡೆ ಪೋದು. ಏನ ಪೂರ ಪಿದೈ ಕರೆಂಟ್ದ ಪೂರ ದೀತೆರ್ ಅವೆನ್ ಪೂರ ಉಲಾಯಿ ದೀಯೋಡು. ಬರ್ಸ ಏಪ ಬರ್ಪುಂಡು ಪಂಡರೆ ಆಪುಜಿ. ಸೈಕ್ಲೋನ್ಗೆ ಕೇರಳಡ್. ಸೊ ಅಂಚ ಅವೇ ನ್ಯೂಸ್ ಪೂರ ಆವೊಂದುಂಡು ಸೈಕ್ಲೋನ್ದ ಬಗ್ಗೆ. ಅಂಚ ಬೊಕ್ಕ ಎನ್ನೊಂಜಿ ಬ್ಲೌಸ್ ಕೊರ್ತೇನೆ. ಎಲ್ಲೆ ಒಂಜಿ ಎಂಕ್ಲ ಫ್ಯಾಮಿಲಿ ಫಂಕ್ಷನ್ ಉಂಡು. ಸೊ ಅಂಚ ಒಂಜಿ ಬ್ಲೌಸ್ ಪುಲ್ಲರೆ ಕೊರ್ತೆ. ಅವೇನು ಟೈಲರ್ದಾರ್ ಇಲ್ಲ ಪೋಯೆರ್. ಸೊ ಬರಿತ ಅಂಗಡಿ ದೇರ್ ಪಂತೇನು ಹೇಮಕ್ಕನ ಒಂಜಿ ಬರಿತ ಅಂಗಡಿ ಉಂಡು ಅವೇ ದಿನಸಿದ. ಸೊ ಅಲ್ಪ ದಿಯರೆ ಪಂತೆ ಅಂಚದ ಅವೇನು ಕನವಡು ತೋಜ್ಪವೆ ಹೂ ಸೀರೆ ಏನೆಲ್ಲ ತೂತೊಂದು ಪಂದ್. ಓಕೆ, ಯಾನ್ ಸೀರೆ ತೋಜ್ಪವೊಂದು ಬಂಡೆ. ಸೀರೆ ಕನದಿಜಿ ನನಗ ನಾವುಡು. ಎನ್ನ ಹಸ್ಬೆಂಡ್ಗೆ ಅರ್ಜೆಂಟ್ ಫಂಕ್ಷನ್ ಪೋರೆಂಡು. ಮಾತ ಫೋನ್ ಹಿಡ್ದು ಮಿತ್ತು ಫೋನ್ ಮಲ್ತೊಂದುಲ್ಲೆರ್ ಬಲೆ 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 ಬಂಡು. ಸೊ ಅಂಚದಾರ್ ಅಲ್ಪನೆ ರಿಟರ್ನ್ ಮನ್ನ ಕನಪೆ ಬಂಡೇರು. ಅಂಚ ಅಂಚ ಬಾರೆ ಅಪ್ಪುಜಪ್ಪ. ಕೆಲವು ಕೋಡಿಗ್ ಒಂತೆ ಜನ ಪೋಂಡನೆ ಲಾಯ್ಕ್ ಒರಿ ಒರಿ ಪೋಂಡನೆ ಬೆಸ್ಟ್ ಅವೇ. ಲೆತ್ತೊಂಬೋಪಿನಿಗ್ ಲೆತ್ತೊಂಬೋಪೇರ ತಗೊಪ್ಪ. ಓಕೆ, ಮುಲ್ಪ ಕ್ಯಾಬೇಜ್, ಎನ್ನ ಫೇವ್ರೆಟ್ ಕ್ಯಾಬೇಜ್ ಉಪ್ಕರಿ. ವಾ, ಕಬಾಬು ಆರು ಇತ್ತೆ ಪೋಪೆರತ್ತ ಫಂಕ್ಷನ್ ಇಂಗ್ಲೆ ಕಬಾಬ್ ಅತಗಾನ. ಇಂದು ಮಾತ್ರ ಕ್ಯಾಬೇಜ್ ಉಪ್ಕರಿ ಒಂದು ಫುಲ್ ಡ್ರೈ ಆಂಡತೆ. ಒಂಚೂರು ಅಡಿ ಪತ್ಲಾಕ ಅವಡು ಅಪಗಾಂಡ ಟೇಸ್ಟ್ ಬೊಕ್ಕಲ ಜಾಸ್ತಿ. ಎಂಕ್ ಇಷ್ಟ. ನಿಂಚ ನೀರು ನೀರು ಉಪ್ಪರೆ ಬನ್ನಿ ತಲೆ ಫುಲ್ ಡ್ರೈ ಅವಡು. ಡ್ರೈ ಆಂಡ ಆಯ್ತು ಒಂಜಿ ಒಂದೇ ಬೇತೆ. ಹಾಂ, ಅಲ್ಲ ಮೇಲೆ ಪುನ್ ಪಪ್ಪ ಪಡು. ಓಕೆ, ಯಾನ್ ಪಿದರ್ದೆ. ಬೈಕ್ ಒಂಜಿ ಉಂಡು ಎಂಕಲ್ನ ಫ್ಯಾಮಿಲಿ ಫಂಕ್ಷನ್ದ. ಸೊ ಯಾನ್ ಒಂದು ಸೀರೆ ತೂತುದೆ. ಒಂದು ಎಂಕಲ್ ನಮ್ಮ ಶಾಪುದನೆ ಸೀರೆ. ಸೊ ಕೋಡೆ ರಪ್ಪ ರಪ್ಪ ಬ್ಲೌಸ್ ಸ್ಟಿಚ್ ಮಲ್ತದ್ದು ಮುರಣಿ ಕೊರ್ದು ಕೋಡೆ ಕೋಡೆ ಬ್ಲೌಸ್ ಕಡತೇರ್ ಮೇರ್. ಸೊ ಅಂಚ ಅಂಚ ರೆಡಿ ಆತೆ. ಒಂದು ಆ್ಯಕ್ಚುಲಿ ಒಂದು ಯಾನ್ ಹೇಮಕ್ಕನ ಒಂಜಿ ಎಲ್ಲಿಯ ಕಂಟಿ ಪಾಡೋಡು ನಿನ್ನೆ. ಬಟ್ ಅಲ್ಪ ಕಾಸ್ಟ್ಯೂಮ್ದ ಮಮತಕ್ಕ ಬಂದುಲ್ಲೇರು. ಸೊ ಆರು ಉಂದುದಿಲ್ಲ, ಒಂದು ಸೂಟ್ ಆಪುಂಡು ಲಾಯ್ಕ್ ತೋಜುಂಡು ಪಂಡೇರು. ಸೊ ಅಂಚ ಅದು ಯಾನ್ ಉಂದೀತೆ. ಒಂದು ಎನ್ನ ಕೆಬಿತ ಬಂಗಾರದ ಒಂದು ಎನ್ನ ಅಮ್ಮ ಅಮ್ಮನ ಸೈಡ್ ಬಾಯ್ಕೆ ಪಾಡ್ತೀನಿ. ಏತ್ ಶೋಕುಂಡು ಗೊತ್ತುಂಡು ಎಂದು ಕೆಬಿತ ತೋಜುಂಡ. ಅಂಚೆ ಇನಿ ಪಾಡ್ದೆ ಬಾಯ್ಕೆ ತಂಜ ಬಾಯ್ಕೆ ಹೋಗಿನ ತಂಜ ಬಾಯ್ಕೆ ಪಾಡ್ದೆ. ಸೊ ಇನಿ ಫ್ಯಾಮಿಲಿ ಮೀಟ್ ಮಲ್ಪುಗ ಏರ್ ಮಾತ ಬರ್ಪೇರ್ ಪಂದ್. ಅಕ್ಕ ಎನ್ನ ಮೆಗ್ದಿ ಮೆಗ್ದಿರ್ದಲ ಮೆಗ್ದಿನ ಬಾಲೆನ್ ತೂವರೆ ಏತ್ ಸಮಯ ಆಂಡ್. ಏರ್ ನಂದು ಮೆಗ್ದಿನ ಬಾಲೆನ್ ತೂವರೆ ಆಸೆ ಒಂದುಂಡು. ಸೊ ಅಂಚ ತೆಪ್ಪಿದಾಡ್ಕ ಆ್ಯಕ್ಚುಲಿ ಎಂಕ್ ಬೆದ್ರ ಬೆದ್ರಾಡ್ದು ಬಿಸಿಲು ಬಾರ ಬಂಗ ಆಪುಂಡು. ಸೊ ಕುಡ್ಲಾಡ್ದು ಕುಡ್ಲಾದಾದ್ ಪೋ ಬಂಡೇರು ನನ್ನ ಹಸ್ಬೆಂಡ್ ಸುಸ್ತುಲ ಆಪುಜಿಂದು. ಸೊ ಬಸ್ಸಿಗೆ ಜನ ಉಂದುದೇರು. ನಮ್ಮ ಪಿದಾಡ್ಗ. ಬಾಯ್ ಹೇಮಾ. ರೋಡು ರೀಚ್ ಆಯ್ಲಾಕನೆ ಇಂಕೆನ್ನ ಪ್ರೀತಿದ ಸಬ್ಸ್ಕ್ರೈಬರ್ಸ್ ನಕ್ಲು ತಿಕ್ಕೀರು. ಖುಷಿ ಆಂಡ್ ಮಸ್ತ್ ಅಕ್ಲೆನ್ ಮೀಟ್ ಆದ್. ಹಾಯ್ ಆಕ್ಚುಲಿ ಎಂಚಲ್ಲರು? ಹಾಯ್, ಗುಡ್. ಏದಂಡೆ ಬಿದ್ದಾರ್ದಾರು? ಪತ್ತೊಂದು ಜ್ವರ ಆಯ್ತಾ? ಹಾಯ್ ಆಕ್ಚುಲಿ ದೊಣ್ಣೆ ಮೇನೆ ಕಮ್ಮಿ ಆಂಡ ಇಂಕ ಚುಂಗ್ಲಿ ಬೇಗ ಪೊರ್ಮರೆ ಕೌಲ್ ಬಸ್ರುಗುಲ್ದ ಇತ್ತೆ ಬತ್ತೀವಿ. ಯಾನ್ ಬೇಗ ರೀಚ್ ಆದ್ ಮುಕ್ಲೆ ಪೂರ ಕಾತೊಂದಿತ್ತೆ. ಅಕ್ಕನಕುಲು ಬತ್ತದಾಂಡ ಇತ್ತೆ ಅಮ್ಮನಕುಲು ಬರೋಂದುಲ್ಲೆರ್. ಅಮ್ಮ ಬೊಕ್ಕ ಎನ್ನ ದೊಡ್ಡಮ್ಮನ ಮಗಲ್. ಸೊ ಅಮ್ಮ ತೂನಗ ಖುಷಿ ಆಂಡ್. ಅಮ್ಮನಕುಲು ಬತ್ತಿಲಕನೆ. ಸೊ ನಮ್ಮ ಜ್ಯೂಸ್ ಪರ್ರೆ ಪೋಯ. Beach road side ಒಂಜಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ಒಂದು ಜ್ಯೂಸ್ದ ಅಂಗಡಿ ಉಂಡು. ಸೊ ಅಲ್ಪ ಜ್ಯೂಸ್ ಪರ್ಯ ಎಂಕುಲು. ಸೊ ಎನ್ನ ಲೆಕ್ಕಡ್ ಮಾತೆರೆಗ್ಲ ಜ್ಯೂಸ್ ತೆತ್ತ್ ಕೊರಿಯ. ದಾಯೆ ಪಂಡ ಎನ್ನ ಫ್ಯಾಮಿಲಿ ಆ್ಯಕ್ಚುಲಿ ಎಂಕ್ ಈತ್ ಮಲ್ಲ ಇಡೆಮುಟ್ಟ ಬರೋಡಾಂಡ ಎನ್ನ family main support. So ಅಂಚಾದ್ ಅಕ್ಲೆಗ್ ದೆತ್ತ್ ಕೊರ್ಪುನಗ ಎಂಕ್ಲ ಖುಷಿ ಆಪುಂಡು. ಫಂಕ್ಷನ್ ಏರ್ನ ಪಂಡ ಸೊ ಎನ್ನ ಮಾಮು ಮೂರನೇ ಎಕ್ಸ್ಪೈರ್ ಆದಿತ್ತೆರ್. ಸೊ ಎಂಕುಲು ಅರ್ನ ಕ್ರಿ ಕಾರ್ಯ ಪೂರ ಪೋದಿತ್ತ. ಸೊ ಯಾನ್ ವ್ಲಾಗ್ ಪಾಡ್ದೆ. ಸೊ ಮುಲ್ಪ ಹಾಯ್ ಮಲ್ತಿನಾರ್ ಅರ್ನ ಮಗಲ್, ಎನ್ನ ಮಾಮನ ಮಗಲ್. ಮುಲ್ಪ ಮೂಲು ಈ ಸೈಡ್ ಬರಿಟ್ ಉಂತಿನಾರ್ ಅರ್ನ ಎಲ್ಯ ಮಗಲ್. ಸೊ ಮಗನ ಬೊಡಿದಿಗ್ ಬಾಯಕೆ. ಸೊ ಎಂಕುಲು ಈ ಒಂಜಿ ಫಂಕ್ಷನ್ಗೆ ರೀಚ್ ಆತ. ಎನ್ನ ಆಂಟಿ ದೊಡ್ಡಮ್ಮ ಪೂರ ಬತ್ತ್ ಬೈದೆರ್. ನಿಜವಾದ್ ಅಕ್ಲೆನ್ ತೂನಗ ಎಂಕ್ ನಿಜ ಖುಷಿ ಆಂಡ್. ಮಾಮು ಪಂಡ ಅಮ್ಮನ ಚಿಕ್ಕಮ್ಮ ದೊಡ್ಡಮ್ಮನ ಅಂಚ ಜೋಕುಲಿ ಪೂರತೆ. ಸೊ ಅಂಚ ಸೊ ಅಕ್ಕ ಪೂ ಕುರೊಂದು ಬರೊಂದುಲ್ಲೆರ್. ಹಾಯ್ ಪಂಡಿನಾರ್ ಅರ್ನ ಇಲ್ಲ ಮೆಗ್ದಿ. ಸೊ ಇತ್ತೆ ಮೇರ್ನ ಮೆಗ್ಗೆನ ಬುಡಿದಿನ ಬೈಕೆ ಎಂಕಲ್ನ ಅಣ್ಣನ ಬೈಕೆ ಅಂಚಾದ್ ಎಂಕುಲು ಮಾತ ಫ್ಯಾಮಿಲಿ ಒಂಜಿ ಕೂಡಿಟ್ ಸೇರ್ದ. ಸೊ ನಲ್ಲ ಬರ್ರೆಲ್ಲೆರ್ ತೋಜಿಪಾವೆ ಅಕ್ಕನಕುಲು ಚುಮ್ಮಿ ಮೆನ್ನ ಮೆಗ್ದಿನಕುಲು ಏರ್ಲ ಬೈದಿಜೆರ್. ಸೊ ಒಂತೆ ಪೊರ್ತು ವೇಟ್ ಮಲ್ಪುಗ ಅಕುಲು ಪೂರ ಬರ್ಪೆರ್. ಆ ಪಿಂಚು ಇದೆನಾ? ಏ ಪಿಂಚಲಿ, ಏ ಪಿಂಚ, ಏ ಪಿಂಚ. ಹೌದಾ? ಹೇಗಿದೆ ದಾಯಕ ಚುಮ್ಮಿ ಪಿಂಚ್ ಎಂದ ಮೂಲ್ತುಲಗೆ. ಏ ಪಿಂಚಲಿ ತೆಲಿಪುಲೆಯ ಅಲ್ಲ ಇರು ವಿಡಿಯೋ ಬರ್ಪಾರೆ. ತೆಲಿಪುಲೆ ತೆಲಿಪುಲೆಯ. ಏ ಟಿವಿಡ್ ಪಾಡ್ತೂಲೆ ಎಲ್ಲ ಟಿವಿ ಪಾಡ್ತೂಲೆ. ಹಾಂ, ಟಿವಿಡ್ ಪಾಡ್ತೂಲೆ. ಅಮ್ಮಡ ಬನ್ನಿ, ದೊಡ್ಡದ ಬನ್ನಿ. ಎಂಕನ ಪಿಂಚು ಕಿಶ್ಕೊಲ್ಲೆ ಕಿಶ್ ಕಿಶ್. ಆ ಜೋಕ ಜೋಕ ಜೋಕ. ಎಂಕಲ ಪಿಂಚು ಎಂಕಲ. ಫೈನಲಿ ಎನ್ನ ಮಗೆ ಬತ್ತೆ. ಸೊ ಖುಷಿ ಆಂಡ್ ಎನ್ನ ಮಗನ್ ತೂದು ಎಂಕ್ ನಿಜವಾದ್. ಓಕೆ, ನನ್ನ ಬಲಸುನ ಕಾರ್ಯಕ್ರಮ ಅತ್ತಿಗೆಲ್ಲೇ ತುಂಬ ತೆರವಿದಾಯಿ. ಸೊ ಎನ್ನ ಅಣ್ಣಲ್ಲ ತೋಜಾವೆ. ಫೋಟೋ ದೆಪ್ಪುಜಿ ಕಾಯ್ದು ಮಲ್ತೆ. ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು. ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಣ್ಣೋಡೆ ಕವಿತೆನ ಪನ್ಪಾಲ್. ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಲ ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು. ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಣ್ಣೋಡೆ ಕವಿತೆನ ಪನ್ಪಾಲ್. ಮುಡಿಟ್ ನಿಲಿಕೆ ಪೂಜಲ್ಲಿ ಸಿಂಗಾರ, ದುಡಿಟ್ ತೆಲಿಕೆ ಸಂಪಿಗೆ ಐಸಿರೋ, ಬ್ಯಾಂಡ್ ವಾದ್ಯ ಕೊಂಬು ಕಲಸ ಪೂರ ಭಾರಿ ಜೋರುಯೇ, ಜನಜಾತ್ರೆ ಒರ್ಮೆ ಸೇರು ದಾಂಡು ಜಾಲು ನಿಲಿಕೆಯೇ. ಕಣ್ಣರತ್ತೆ ತಕ್ಕ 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 ಪಂಡು ನಾಡುಂದುಂಡು ಮದಿಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೇ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ. ಹಾರ್ದಿಕ್ ಜೆತ್ತಿನಿ ಒಣಸಿಜ್ಜಿ. ಹಾರ್ದಿಕ್ ಅಲಂಬೆ ಕೋರಿ ಅಲಂಬೆ. ಏ ಅಲಯ. ಹಾರ್ದಿಕ್ ಹಾಯ್ ಬಲ್ಲೆ, ಹಾರ್ದಿಕ್ ಹಾಯ್ ಬಲ್ಲೆ. ಗಾನ ಉಲ್ಲೆ ಎಣ್ಣೆ ಉಲ್ಲೆ ಗಾನನ್ನೇ. ಪಿದೈ ಬತ್ತದ ಫೋಟೋ ಶೂಟ್ ಪೂರ ಆದ್ ಇತ್ತೆ ನಮ್ಮ ಒಣಸು ಬತ್ತ. ಒಣಸು ವೆರೈಟಿ ಇತ್ತುಂಡು ಮಾತ ಒಣಸ್ ಮಲ್ತ. ಸೊ ಫ್ಯಾಮಿಲಿ ಮೀಟ್ ಆದ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ನಿಕ್ಲೆಗ್ ಎಂಕ್ಲ ಫ್ಯಾಮಿಲಿ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ಪುಲೆ. ನಲ್ನಾತ್ ಎನ್ನ ವ್ಲಾಗ್ಸ್ ಫ್ಯಾಮಿಲಿ ವ್ಲಾಗ್ಸ್ ಬರ್ರೆಂಡು. ಸೊ ನಿಕುಲು ಮಾತ ಎಂಜಾಯ್ ಮಲ್ಪುರಂದು ಎನ್ನುವೆ ಯಾನ್. ಸೊ ಮಾತೆರೆಗ್ಲ ಬಾಯ್ ಬಾಯ್ ಪಂಡೊಂದು ಯಾನ್ ಒಂಜಿ ಎಡ್ವರ್ಟ್ ಮಲ್ತೆ. ಬೀಚ್ ರೋಡ್ ಕುಡ್ಲಾಗ್ ಬತ್ತೆ, ಕುಡ್ಲಾರ್ದ ಯಾನ್ ಒಂಜಿ ಎಡ್ವರ್ಟ್ ಮಲ್ತೆ. ಯಾನ್ ನಿಕ್ಲೆಗ್ ನೇನು ಎಲ್ಲದ ವ್ಲಾಗ್ಡ್ ಪನ್ಪೆ. ಸೊ ಏನ ಎಡ್ವರ್ಟ್ ಮಲ್ತೆ ಪಂದ್ ನಿಜವಾದ ಎನ್ನ ಹೆಂಕೆ ತೆಲ್ಕೆ ಬರೊಂದುಂಡು ಎನ್ನ ಸಿಚುವೇಶನ್ ಎನ್ನದು. ಸೊ ಯಾನ್ ಎಲ್ಲದ ವ್ಲಾಗ್ಡ್ ಪನ್ಪೆ. ಬಾಯ್.